ನಿಗಲ್ಲ ಸೂಪರ್ ಉಳ್ಳಾರಂದು ಯಾನೆಂದುಪ್ಪ ಇನಿ ನಾವು ಒಂದು ಬರ್ಡೇ ಪಾರ್ಟಿಗೆ ಪೋಂದಿಲ್ಲ ಅವು ಗ್ರ್ಯಾಂಡ್ ಬರ್ಡೇ ಪಾರ್ಟಿ ದಾಯ ಪಂಡ ಅವು ಟ್ವಿಂಕ್ಸ್ ಜೋಕ್ಲೆಲ್ಲ ಬರ್ಡೇ ಟ್ವಿಂಕ್ಸ್ ಪಂಡ ಅಮರ್ ಜೋಕ್ಲು ಗ್ರ್ಯಾಂಡ್ ಆದುಪ್ಪು ಪಾರ್ಟಿ ಅಡೆ ಪೋದು ತೂಕೆ ಎಂಚುಂಡು ನಮ್ಮಡುಂಡ ನೀ ಪಾಂಡ್ ಉಂಡು ಐಟ್ ನಮ್ಮ ಮಸ್ತ್ ಮೀನ್ ಪಾಡ್ದ ಫಿಶ್ ಐಕ್ ನಮಕ್ ಫುಡ್ಲ ಪಾಡೋಡು ಪೋಪುನ ದುಂಬು ಇತ ಪಾಡ್ ಕಂಚನೆ ನಮ್ಮಡ ಕ್ಯಾಟ್ ಉಂಡು ಬುಕ್ಕ ಡಾಗ್ ಉಂಡು ಡಾಗ್ ನಿಗರ್ ಲಾಸ್ಟ್ ವೀಡಿಯೋ ತೂದುಪ್ಪಲತ ಆಯ್ನ ಪುದರ್ ಬನ್ನಿಂದು ಕ್ಯಾಟ್ದ ಪುದರ್ದಾದ ಗೊತ್ತುಂಡ ಕ್ಯಾಂಡಿ ಕ್ಯೂಟ್ ಉಂಡವು ನಿಗ್ಲೈ ತೋರ್ಸ್ಪಾಯ್ತು ಪಾತ್ಯರ್ದು ಮಾತ ಪೋಯಿ ಇತ ಫಸ್ಟ್ ಫುಡ್ ಪಾಡ್ಕ ಫಿಶ್ಗೆ ಬಲೆ ಫ್ರೆಂಡ್ಸ್ ಇತ ಏನು ಫುಡ್ ಪಾಡ್ವೆ ಇತ ತುಲೆ ಫಿಶ್ ಮತ್ತೆ ಎಂಚ ಮಿತ್ತು ಬರ್ಪುನುಂದು ಅಂದ್ರೆ ಏತು ಬರ್ತುಂತುಲೆ ಫಿಶ್ ನೆಟ್ ರೆಡ್ ಮಲ್ಲ ಉಂಡು ಬ್ಲ್ಯಾಕ್ ಕಲರ್ದು ಅವು ಹೊರ ಬರ್ಪುನಿ ಅದೇ ಅಲ್ಲೇ ಮಲ್ಲವು ಲಾಗಿನಿ ಅವು ಲಾಗಿದುಲ ಪೋಪುನ ತೂಯಾರ ತಿಕ್ಕುಜಿ ಇದ ಫಿಶ್ಗೆ ಫುಡ್ ಬಾರ್ದ ಅಂಡಿತ ನಮ್ಮ ಬಣ್ಣಿಡ ಪೋದು ಪಾತೆರ್ಕೊಂಚೂರು ಬಲೆ ಫ್ರೆಂಡ್ಸ್ ನನಗೆ ಎಂತ ಲಕ್ಕದತ್ತೆ ನೇ ಬನ್ನಿ ಅಲ್ಲ ಅದು ಆಡಿಯನ್ಸ್ ಇದೆ ಇತ ಫ್ರೆಂಡ್ಸ್ ತೂಲ ಮುಲ್ ಕ್ಯಾಂಡಿ ಇದು ಮಾಮ್ ಕನತೀನಿ ಊರಾನೆ ಕ್ಯೂಟ್ ಉಂಡತ ಇದು ಪರ್ಷಿಯನ್ ಕ್ಯಾಟ್ ದೇ ಕೂಕು ನಮುಲ್ಸಲ ಕ್ಯಾಂಡಿ ಇತ ಕ್ಯಾಟ್ ನುಲೈ ಬುಡ್ದು ಪೋಯ್ ದಾಯ ಪಂಡ ನೇನು ಪತ್ತೊಂ ಪೋಪುಜ ನೇನು ಮೂಲೆ ದೀದು ಪೋಪುನ್ ದಾಯ ಪಂಡ ಮೂಲು ಅಜ್ಜ ಬುಕ್ಕ ದೊಡ್ಡೊಳ್ಳೆರು ಉಳ್ಳೇರು ಐಕ್ ನೇನು ಬುಡ್ದೆ ಪೋಪುನ್ ಅಕ್ಕಲೊಳ್ಳಲ್ಲ ಅಕ್ಕ ಬರ್ಪುಜಲ್ಗೆ ಬರ್ಡೇ ಪಾರ್ಟಿಗೆ ಇದ ನೇನು ಬುಡ್ದು ಪೋಯ್ ಫ್ರೆಂಡ್ಸ್ ಲೇಟ್ ಅಂಡ್ರೆ ಇದು ಟೈಮ್ ಆಯ್ತಾ ನನ್ನ ತೂಕ ಬಲೆ 5:40 ಅಂಡ್ ಮಸ್ತ್ ಲೇಟ್ ಅಂಡ್ ಅಡೆ ಬೇಗ ರೀಚ್ ಆಗ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಕಾರ್ಡ್ ತೊಕ್ಕೊಟ್ರಿಗೆ ಬೈ ಬರ್ಡೇ ಪಾರ್ಟಿಗೆ ಉಂಡತ್ತೆ ಆಗ್ಲೇ ಗಿಫ್ಟ್ ಕೊರಾಡತ್ತ ಐಕ್ ನಮ್ಮ ಡ್ರೆಸ್ ದೆಪ್ಪೆರಾಗ ಸಾಗರ್ ಕಲೆಕ್ಷನ್ಗೆ ಬೈದವಳು ಶೋಕ್ದ ಡ್ರೆಸ್ ಉಂಡಿಗೆ ನಾನು ಮಸ್ತ್ ಲೇಟ್ ಅಂಡ್ ಅವಳು 7 o'clock ರೀಚ್ ಆಗೋಡು ನಾನು ಈ ವಿಡಿಯೋನ ಅವಳು ಬರ್ಡೇ ಪಾರ್ಟಿದವಳೆ ಕಂಟಿನ್ಯೂ ಮನ್ಪೆ ನಮ್ಮೈತೆ ಕಾಡ್ದ ನಡು ಮೊದಲು ಪೋಂದಿಲ್ಲ ರೋಡ್ ಮೊದಲು ತೂಲೆ ಎಂಚೊಂದು ಫ್ರೆಂಡ್ಸ್ ಇತ್ತೆ ನಮ್ಮ ಬರ್ಡೇ ಪಾರ್ಟಿ ದಡೆ ರೀಚ್ ಅವನ್ ಬತ್ತ ಇತ್ತೊಂದು ಬತ್ತ ಮಲ್ಲ ಅಂಡಮಾನಿಂದು ಐತೆ ಮಲ್ಲ ಅಂಡಮಾನ್ ಇತ್ತೆ ರೀಚ್ ಅವನ್ ಬತ್ತ ಪೋಯ್ ಫ್ರೆಂಡ್ಸ್ ನಮ್ಮ ಫೈನಲಿ ನಮ್ಮ ರೀಚ್ ಆಗಿದೆ ಬರ್ಡೇ ಪಾರ್ಟಿ ದಡೆ ಇದೇ ಮುಲ್ಸ್ಕಂದ ಹಾಯ್ ಫ್ರೆಂಡ್ಸ್ ಬರ್ಡೇ ಪಾರ್ಟಿಗೆ ಸ್ಟೇಜ್ ಮಾತ್ರ ರೆಡಿ ಆಯ್ತು ನೆಂಚ ಮಂಚ ತೂಕ ಸ್ಟೇಜ್ ಬರಲಿ ಫ್ಯಾಮಿಲಿದ ಸದಸ್ಯ ಅಂಚನೆ ಪ್ರಶಾಂತ್ ಹರ್ಷಿತನ ದೋಸ್ತರು ಫ್ರೆಂಡ್ಸ್ ಬೈದೇರು ಅಕ್ಲೆ ಮಾತಿರಲಿಲ್ಲ ಎಂಕಲ್ನ ಸ್ವಲ್ಪ ಜಯ ಕುಟುಂಬದ ಪರವಾದ ಸ್ವಲ್ಪ ಇಲ್ಲದ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸೋದು ರೈಕಲ್ನ ಪಪ್ಪ ಅಮ್ಮರು ಚಂದ್ರಾಸ್ ರೈಕಲ್ ವೇದಿಕೆ ಬರೋರಿಗೆ ಇನ್ನೊಂದಿಲ್ಲ ಅಂಚನೆ ಜೋಕೆLena ಅಜ್ಜಿ ಪ್ರಶಾಂತ್ ರೈಕಲ್ನ ನಗುತ್ತಾ ನಗುತ್ತಾ
ಬಾಳು ನೀನು 100 ವರ್ಷ ಎಂದು ಹೀಗೆ ಇರಲಿ ಇರಲಿ ಹರ್ಷ ಹರ್ಷ ಬಾಳಿನ ದೀಪ ನಿನ್ನ ನಗು ದೇವರ ರೂಪ ನೀನೆ ಮಗು ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರ್ಷ ವಿನಾಯಕ ಮಂಗಳವರ ಶರಣು ಶರಣು In the Barbie world, like it's nothing, it's fantastic. You can press the hair, undress me and me, when you look on me. Pretty, pretty, I just touch my body. ಐದು ನಿಮಿಷ ಬೊಕ್ಕ ಮುಟ್ಟಿದ ಬಾಳಿದ ಪುದರ್ ರೇಯಾನ್ಸ್ ಇತ್ತದ ಪುರ ಆಧುನಿಕ ಪುದರ್ ಬಾರಿ ಪುರದ ಪುದರ್ ವೆರಿ ರಾರ್ ಯಾನ್ ಇತ್ರೆಡ ಈ ಪುದರ್ ಕೇಂದ್ರಿ ರೇಯಾನ್ಸ್ ಪಂಡ ವಿಷ್ಣುನ ಮಹಾವಿಷ್ಣುವಿನ ಸಹಸ್ರನಾಮಡು ಒಂಜಿ ಪುದರ್ ರೇಯಾನ್ಸ್ ಅಯಾನ್ಸ್ ಆ್ಯಂಡ್ ರೇಯಾನ್ಸ್ ಓಕೆ ಥ್ಯಾಂಕ್ ಯು
తాసెద పెట్టుగు ఊరుద పిలికులు నలిపున పొర్లుతుయానా ఆసేద కಣ್ಣుడు ఊరుద పొన్నులు తెలిపున మర్లుతుయానా తాసెద పెట్టుగు ఊరుద పిలికులు నలిపున పొర్లుతుయానా ఆసేద కಣ್ಣుడు ఊరుద పొన్నులు తెలిపున మర్లుతుయానా పెట్టుగు ఊరుద పిలికులు నలిపున పొర్లుతుయానా ఆసేద కన్నడు ఊరుద పొన్నులు తెలిపున మర్లుతుయానా